ಮಾತಾಡುವ ಪೇಜೋಕ್ಲಿಗೆ ಮೋಕೆದ ಸೊನ್ಮೇಲು ಓಂ ಸಾಯಿ ಕ್ರಿಯೇಷನ್ ಪ್ರಸ್ತುತಿ ಮಲ್ತೊಂದಿಪ್ಪುನಂಚಿನ ಭಕ್ತಿ ಸಂಜೀವಿನಿ ವಾಹಿನಿಗೆ ವಿಶೇಷವಾದ ಮಾತಿರೆಗಳ ಸ್ವಾಗತ. ಎನಿತ್ತ ದಿನ ಅಜ್ಜನ ದಿನ ಅಂದು ಪನವಳಿ. ಅಜ್ಜ ಪಂಡ ನಂಬಿಕೆ, ಅಜ್ಜ ಪಂಡ ಶಕ್ತಿ. ಅವೇತೇ ಬಂಗ ಬರಡು ಏತೇ ಬೇನೆ ಬೇಜಾಡಿಪ್ಪಡು ಅಜ್ಜನ ಕಟ್ಟಿಗೆ ಪೋನಗ ತಿಕ್ಕುನ ನೆಮ್ಮದಿ ಒಲ್ಲ ತಿಕ್ಕರ ಸಾಧ್ಯ ಹೆಚ್ಚಿ. ಅಜ್ಜನ ಕೋಲಗೋಸ್ಕರ ಕಾತೊಂದಿಪ್ಪುನಂಚಿನ ಜನ ಏತು. ಅಜ್ಜನ ಕೋಲೆ ತೂವರೆಗೆಂದು ದೂರದ ಬರ್ಪಿನ ಜನ ಏತು. ಅಂಚಿನ ಒಂಜಿ ಭಾಗ್ಯ ಅತ್ತಾವರದ ಜನಕುಲೆಗೆ ತಿಕ್ಕದಂಡು. ಮುಲ್ಪ ಅತ್ತಾವರಡು ಅಜ್ಜನ ಕೊರಗ ತನಿಯದ ವಾರ್ಷಿಕ ನೇಮೋತ್ಸವ ಬಾರಿ ಗರ್ದಡು ನಡತಂಡು. ಮಾಯಾರೂಪೊಡು ಈ ತುಳುನಾಡ ಮಣ್ಣಿಡು ಭಕ್ತಿದ ತುಡರು ಉದಿಪಾಯರು. ಮಾಯಾರೂಪೊಡು ಈ ತುಳುನಾಡ ಮಣ್ಣಿಡು ಭಕ್ತಿದ ತುಡರು. ತುಳುನಾಡು ಪಂಡ ದೈವೋಲೆನ ನಾಡು ಪನ್ಪೇರು ಐಟಲ ಅಜ್ಜ ಪಂಡ ಮಾತೆರೆಗ್ಲ ಮೋಕೆ. ನಮ್ಮ ತುಳುನಾಡು ಮಾತ್ರ ಆತು ದೇಶ ವಿದೇಶಡ್ಲ ಅಜ್ಜ ಪಂಡ ಮಾತೆರ್ಲ ನಂಬಿಕೆ ದೀಪೇರು ಅಜ್ಜನ ಶಕ್ತಿ ಅಂಚಿನ. ಅಜ್ಜಡ ದಾದಾಂಡಲ ಪನ್ನಂಡ ಅರು ನಡಪಾದು ಕೊರ್ಪೇರು ಪನ್ಪಿನ ಧೈರ್ಯ ಮಾತೆರೆಗ್ಲ ಉಂಡು. ಐಕೆ ಸಲಾದು ದೂರದ ಊರುಡ್ದು ಪರ ಊರು ದಕ್ಕಲು ದೇಶ ವಿದೇಶಡ್ದಲ್ಲ ಅಜ್ಜನ ಕಟ್ಟಿಗೆ ಕೈ ಮುಗಿಯರೆಂದು ಬರ್ಪಿನ ಕುಲುಲ್ಲೇರು. ಅಜ್ಜ ಅಜ್ಜ ಸ್ವಾಮಿ ಎನ್ನ ಕೊರಗಜ್ಜ. ಅಬ್ಬೊಲಿ ಸಿಂಗಾರ ಈರೆನ ಬಂಗಾರ ಅಮೂರ್ತ ಬೀಡ ಚಕ್ಕುಲೀರೆಗ್ ಪ್ರೀತಿದ ಕಾಣಿಕೆ. ಅಬ್ಬೊಲಿ ಸಿಂಗಾರ ಬಂಗಾರ ಅಮೂರ್ತ ಬೀಡ ಚಕ್ಕುಲೀರೆಗ ಪ್ರೀತಿದ ಕಾಣಿಕೆ. ಮಾಯಾರೂಪೊಡು ಈ ತುಳುನಾಡ ಮಣ್ಣಿಡು
வீடா துடரு உதிப்பாயரு ಸಾರಾಳಪಟ್ಟದ ಸತ್ಯ ಕೊರಗುಳ್ಳ ಕನ್ಯಾಗ ಕೊಟ್ಟಿನ ಸೇವೆದ ಪುಸ್ತಕ ಉಳ್ಳಾದಿಗಳ ಪರಿಕ ಬಂಗಾರ ಕೊಳಕು ಸಿಂಗಾರ ಸತ್ಯ ಪತ್ನಾಗಿ ಸಾರಮು ಪನ್ನೀರ್ ನಟುಕು ಒರಿ ಹಳೆಯರ್ದ ಸತ್ಯ ಬಲ್ಲಕದ ಸದಾರ ಮಟ್ಟ ಸ್ಥಾನದಾಯ ಕಟ್ಟದ ಹೇಗಿಂದಿಗೆನ್ನಗ ಸುರೂತ ಮುರ್ತಕು ಧಾನ್ಯ ಅಪ್ಪ ಗ್ರಾಮದೇವಿಯರಿಗೆ ಕೈ ಕಾಣಿಕೆರೆ ಕಟ್ಟಾದು ಅಂಚನೆ ಸದಾರ ಮಟ್ಟದ ಕಚ್ಚಿನ ಲಪ್ಪ ಉಳ್ಳಾದಿನ ಸದಾರ ಮಟ್ಟ ಸಾಲ್ಬೋದು ನಿಗಲೆಗಿಂತಾದಿನ ಗೊತ್ತು ಆಡಿಚಿತ್ತಿನ ಪ್ರಸಾರ ಮಲ್ತಿಚಿತ್ತಿನ ಚಾಕರಿಲೇಡ ಅನೇಕ ಥರದ ಹೆಚ್ಚುಗಳನ್ನು ತೆಗೆದುಕೋರು ಕರೆಯೋ ಮಾಯೂರು ನಿಗುಲು ಸಣ್ಣ ಬರ್ತಂದ ಸಂಸಾರ ಪೂಕರ್ ರಾಜ್ಯದಿಂದ ಪೂತೆಯ ಸಲಿಂದ ಭಕ್ತಿ ಪ್ರಧಾನ ಗುರ್ತಿಂಚಿತ್ತಿನ ಸೀಗಿನ ತೃಪ್ತಿಡಿ ಸ್ವೀಕಾರ ಮತ್ತು ಮಿತ್ತಕ ಸಾಧಾರಣ ಮಟ್ಟಕ್ಕೆ ಉಂಡಾಪುಂಚಿತ್ತಿನ ಸತ್ಯ ಆ ಸಾರಾಳ ಪಟ್ಟದ ಕೊರಗುಳ್ಳ ತನ್ನ ತುರ್ಪುಂಚಿತ್ತಿನ ವಾಕ್ಯ ಅವು ಖಾಲಿ ವಾಕ್ಯ ಅನ್ನದ ಒಂದೇ ಈ ಮನ್ನಟವಿನ ಅಮೃತ ವಾಕ್ಯ ಅನ್ನೋದು ಮಲ್ಪಾದ ಗೊತ್ತಿರುತ್ತದೆ. ಸಂಸಾರ ವಂಜಿ ರಾಜ್ಯ ಸರಟಲ ಅಧಿಕಾರ ಸ್ಥಾನೋಡು ಮೆರೆದು ಬತ್ತಿಚ್ಚಿತ್ತಿನ ಸಾರಾಳ ಪಟ್ಟದ ಸತ್ಯ ಕೊರಗುಳ್ಳ ತಡಿಯನ್ನೇ ಮಗೋ ಪಡಿಯ ಆರಿಕೊಟ್ಟು ಮಂಗಳೂರು ಮಟ್ಟ ಕೂಡಿ ರಾಜ್ಯ ನಮ್ಮಿ ಸಂಸಾರ ವಂಜಿ ರಾಜ್ಯದ ಅಧಿಕಾರ ತಗೊಂಡು ಮೆರೆದು ಬತ್ತಿಚ್ಚಿತ್ತಿನ ಸಾರಾಳ ಪಟ್ಟದ ಸತ್ಯಗೋ ಎಣ್ಣೆ ಬೂಲ್ಯ ಕೊರ್ಬು ಎಣ್ಣೆ ಬೆಲೆ ಬರ್ತಾನೆ ಎಣ್ಣೆ ಬೆಲೆ ಬರ್ತಾನೆ ಎಣ್ಣೆ ಬೆಲೆ ಬರ್ತಾನೆ ಎಣ್ಣೆ ಬೆಲೆ ಬರ್ತಾನೆ ವಂಜಿ ರಾಜ್ಯ ಸರಳ ಸತ್ಯ ಸಾರಲ ಪಟ್ಟಣ ಬರುವ ಎಣ್ಣೆ ಬೆಲೆ ಬೂಲ್ಯ ಬೂಲ್ಯ ಬೆಲ್ಲತ್ತ ಕೈ ಕೊಟ್ಟಿಲ್ಲ.
ಹನಿದ ಗಂಗಾರ ಸದ್ರದ ಮಂಜೋಗೋ ಸದ್ರದ ಮಂಜೋಗೋ ಮಾರು ನಡಕ ಬನ್ನ ಕವ್ವ ಹೊರನಲಿತ ಬರವುಲಿತ ಹೊರನಲಿತ ಹನಿದ ಕಾಲಡ ಅಪ್ಪೆರಡು ತುಯ ಪುದರಣ ಗಣ್ಯ ಯಾರೋ ಮಗ ಸಣ್ಣಗಾಲ ಇದ್ದಾರೆ
కొదా శక్తి ఈరజ్జ ಕಷ್ಟಪಂಪಿ ದುಂಬುಡು ನೆರಳಾದ ಭಕ್ತರೇ ಕಾರಣಿಕೊದ ಶಕ್ತಿ ಈರಜ್ಜ ಕಷ್ಟಪಂಪಿ ದುಂಬುಡು ನೆರಳಾದ ಭಕ್ತರೇ ಉಡಲು ದಿಂಜಿದ ಸುಗಿಪುವೆ ಕೈ ಮುಗಿದು ಈರೆನು ನಟ್ಟುವೆ ಉಡಲು ದಿಂಜಿದ ಸುಗಿಪುವೆ ಕೈ ಮುಗಿದು ಈರೆನು ನಟ್ಟುವೆ ಈರೇ ಈ ಜೀವಗೂ ಬೆರಿಸಾಯ ಅಜ್ಜ ಈರೇ ಈ ಜೀವಗೂ ಬೆರಿಸಾಯ ಅಜ್ಜ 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 ಸ್ವಾಮಿ ಎನ್ನ ಕೊರಗಜ್ಜ ಅಜ್ಜ ಅಜ್ಜ ಸ್ವಾಮಿ ಎನ್ನ ಕೊರಗಜ್ಜ ಅಬ್ಬೊಲಿ ಸಿಂಗಾರ ಈರನ ಬಂಗಾರ ಅಮೂರ್ತ ಬೀಡ ಚಕ್ಕುಲೀರೆಗ ಪ್ರೀತಿದ ಕಾಣಿಕೆ ಮಾಯಾರೂಪೊಡು ಈ ತುಳುನಾಡ ಮಣ್ಣಿಡು ಭಕ್ತಿದ ತುಡರು ಉದಿಪಾಯರು நம்பி பக்தரின் கை பத்துது நடப்பாயரு ஈரே உடலுகு பொழ்பாயரு நம்பி பக்தரின் கை பத்துது நடப்பாயரு ஈரே உடலுகு பொழ்பாயரு ಧರ್ಮದ ಮಣ್ಣಿಡು ಅಧರ್ಮಗೊಬ್ಬುನಗ ಮಾಯಾಕಾರೆ ಅಜ್ಜ ಸತ್ಯೊದಗೇನ ಕೊರಿಯರಿ ಧರ್ಮದ ಮಣ್ಣಿಡು ಅಧರ್ಮಗೊಬ್ಬುನಗ ಮಾಯಕಾರೆ ಅಜ್ಜ ಸತ್ಯೊದಗೇನ ಕೊರಿಯರಿ ಅಜ್ಜ ಪಂಡಿಲೆತ್ತುಂಡ ಓ ಪಂಡು ಕಾಪುನ ಅಜ್ಜ ಪಂಡಿಲೆತ್ತುಂಡ ಓ ಪಂಡು ಕಾಪುನ ಅಜ್ಜ ಎನ್ನ ಕೊರಗಜ್ಜ ಅಜ್ಜ ಎನ್ನ ತನಿಯಜ್ಜ
ಧಾರಾಳ ಪಟ್ಟದ ಕೊರಗುಳ್ಳ ತನ್ಯ ಫಲಾಫಲ ಸ್ಥಾನಮಾನ ಒಂಜಿ ರಾಜ್ಯ ನಂಗೆ ನೂಲ್ಪಾಳ ಬ್ರಹ್ಮತ್ವ ಜಾಗೆ ಜಾಗೆ ಮಡಸ್ಥಾನ ನಾಲುವರಣ ಪದ್ನಾಜಿ ವರ್ಗ ನಮ್ಮದು ಅತ್ಯಂಚಿತ್ತಿನ ಕುಲ ಕುಟುಂಬದ ತನುಮತರು ಎಲ್ಲಿ ಮಲ್ಲ ಆಣ್ ಪೊಣ್ಣು ಮೆಗ್ಗೆ ಕೊಲೆಯೆ ತಮ್ಮಲೆ ಅರುವತ್ತೆ ಅಪ್ಪೆ ಬಾಳೆ ಬಂಡುತ್ತಿತ್ತನ ರಾಶಿದ ಕುಟುಂಬನು ರಾಶಿದ ಮುಂದಾಳು ಕೊಡುದು ಒಂದು ಈ ಪವಿತ್ರವಾಂಚಿತ್ತಿನ ಪಂಚವರ್ಣದ ಪುಂಚದಮ್ಮ ನಡೆ ವಜ್ರದ ಅರಮನೆ ತಮಿತ್ವಶೇನ ಹಾಗೆ ಪ್ರೇಮ್ಯರೆ ಚಿತ್ತನು ತುಂಬುತ್ತಿಕ್ಕಂಡು ಒಂದು ನಮ್ಮ ರಾಜ್ಯದಲ್ಲ ರಾಜ್ಯ ಬಾರ ಮಲ್ಪಂಚಿತ್ತಿನ ಆಪ್ತ ಮಂಗಲಾಂಬಿಕೆ ಅದೇ ಪ್ರಕಾರ ಲೋಕಬಾರಿ ಒಡೆ ಕತ್ರಿ ಮಂಜುನಾಥ ದೇವರು ಉಮಾಮಹೇಶ್ವರ ದೇವರ ಮಹಾಪೂಜಿತ ಕರ್ತಕಂಚಿತ್ತಿನ ಗುಣಮಲ್ಲ ಸಾವಿರ ಸೀಮೆಳಿಗ ತಂದುವತ್ತಿಂಚಿತ್ತಿನ ಉಳ್ಳ ದೇವೇ ಪ್ರಕಾರ ಬೋಳೂರಮ್ಮ ಕುದುರೋಳಮ್ಮ ಹಲ್ಲಕ್ಕೆಡೆ ಬೆರ್ಮೆರೆ ಸರೋಡು ಗಣಪತಿ ರಾಜ್ಯಗೆ ವ್ರತದರೊಂದು ಬತ್ತಿಂಚಿತ್ತನ ಅರಸು ವೈದ್ಯನಾಥನ ಬಲಾಬಲಿಗೆಯನ್ನು ತುಂಬುತ್ತಿಕ್ಕಂಡು ಒಂದು ಲೋಕಕ್ಕೆ ತಾತೆ ಮಾರಿಗೆ ಭೂತೆ ನಮ್ಮಿನೆಗೆ ವೈದ್ಯನಾಥ ಅಂಚಿತ್ತನ ಕರ್ತಬಬ್ನ ಕಟಾಕ್ಷ ಸತ್ಯಪದಿನಾಜಿ ಸಾರಮಪ್ಪಣ್ಣೆರೆ ಪರಿಕ ಬಂಗಾರ ಕುಳುಕು ಸಿಂಗಾರ ಅಂಚಿತ್ತನ ಸತ್ಯಗುಲಿಂದಾಟ ನಡುವಾರ ತೆಂಚಿತ್ತನ ಒರಿಯಾಳೆಯರ್ದಾಯನ ಧರ್ಮನ ತುಂಬುದಿ ಕಡಿದು ಒಂದು ಸಾರಾಳ ಬೆಟ್ಟದ ಸತ್ಯ ಹೊರಗಜ್ಜದು ತರುಣದಗ್ಗಾದ ಬೆರಣ ಬಗ್ಗಾದ ಮಲ್ಪಂಚಿತ್ತನ ಪ್ರಾರ್ಥನೆ ಧನ್ಯಾವಜಿರು ಕೊಡದು ಹೊರಬಿಡಿಂದಾಂಡ ಕಾಲಾವಧಿ ಪೋನು ನಂಗೆ ವರ್ಷಾವಧಿ ಪೋಂಡು ಕಾಲಾವಧಿ ಬತ್ತನೆ ವರ್ಷ ಭದ್ರಾಡದಿಂಗೊಲ್ದ ದಿನ ತಾವಿಗೆ ದಾನೇಗಿ ತಾತ ದಿನಕ್ಕೂ ಕಡಲಡೆ ಬುಟ್ಟ ಉಂಡ ಗಾಲಿ ಉಡಲಡೆ ಬುಟ್ಟ ಉಂಡಾಗೇನ ಪೂರ್ವಾರಡು ಏಳಗೈ ತಕ್ಷ ಪಾತ್ರ ನೀರ ಅನ್ನವ ನನಗಳಿಗೆ ಅನ್ನದಾನ ಕಾಯಿಗುಂಡ ಬಚ್ಚಿನ ಗುಂಡಗಳಿಗೆ ಬಚ್ಚಿನ ಬುಡು ಸೋಂಗ ಮಲ್ಪುಂಡು ಈ ಬರ್ತುರದಿಂದ ಮಕ್ಕಳಿಗೆ ಸಿಡಿಗಟ್ಟಾದ ಮಕ್ಕಳು ಬೂದಿಗಳಿಗೆ ಜೋಗಧಾರಣೆ ಮಲ್ಕೋಡು ಬಂದ್ಬಿಟ್ಟಿನ ನಿರ್ಧಾರ ನಮ್ಮೊಂದು ಬಚ್ಚಿನ ಕುಲ ಕುಟುಂಬ ಭಗವದ್ಭಕ್ತರ ಮಾತ ಜಪಿದಾಂಚಿತ್ರ ಮುಕ್ಕಗಳಿಗೆ ಪಂಚಿತ್ರ ಬಿಡ್ತದ ಧಾನ್ಯ ಅನಾದಿ ಕಾಲುಡು ಮೇಘಮ ಲುಗುಡು ಕರ್ಮ ಭೂಮಿಡೆ ಧರ್ಮನೆ ಅಧರ್ಮಾಪುಂಡು ಅಧರ್ಮನೆ ಪರದರ್ಪಣೆ ಪುಣ್ಯ ಮಾನವ ಜನಾಂಗದ ಮೇಲೆ ಕೀಳೆ ಜಾತಿ ಭೇದ ಮದ ಮಕ್ಷಾರ್ಯ ಷಡ್ವೈರಳೆ ಭಿನ್ನಚಿತ್ತನ ಬೊಟ್ಟುಡು ಲೋಕವಾರಿ ಒಡೆಯ ಮಾರುದ್ರ ದೇವರೇ ತಾನು ಯೋಚನೆ ಮಲ್ತೊಂಡರೆ ಆಲೋಚನೆಗೆ ಮೂರು ಚಿತ್ತಿನ ಒಂಜಿ ಕಾಲ ಒಂದಿರೋಬಡುದುವರೆ ಬಂದಿದ್ದಾಂಡ ಕೊರಗೆ ಜನಾಂಗಡು ತಾನು ಜನ್ಮ ಎತ್ತದ ಬರಡು ಪಂಚಚಿತ್ತನ ಲೆಕ್ಕಾಚಾರಡು ನೆವನಗು ಅನ್ನೆ ಕಾರಣಗಟ್ಟೆ ಒಂದು ಚಿತ್ತನ ಲೆಕ್ಕಾಚಾರನದು ಒಂದು ಹತ್ತಾನು ಬಂದಾಗ ಉಳ್ಳಲು ಮೈರೆ ಕೊರಪಾಳು ಅನ್ನೇಂದು ಬಂದವಲ್ಲೇ ಬಡವನ ಓಡಿ ಧಾನ್ಯ ಬಿತ್ತ ಮಲೆಕೊಪ್ಪ ಚಿತ್ತ ಮಲೆಕೊಪ್ಪಗ ಸದಾರ ಮಟ್ಟಿಗೆ ಒಂದಿರೋಬಡುದುವರೆ ಬಂದಿದ್ದಾಂಡ ಚೌಕಡು ಕುಲ್ಲಾದ ಕಾಯಿ ಪುಲ್ ಬಗತ್ತದೆ ಬರಿ ಬಂದ್ರೆ ಎಟ್ಟಡ ಕಾರ್ಯನು ಎಟ್ಟಡ ಮಲ್ತನಿಂದಾಂಡ ಧಾನ್ಯ ಮೈರೆ ಕೊರಪಾಲು ಸದಾರ ಮಟ್ಟಿಗೆ ಒಂದಿರೋಬಡುದುವರೆ ಬಂದಿದ್ದಾಂಡ ವರ್ಮ ತಿಂಗಳು ವರ್ಮ ತಿಂತದೆ ಕಲಿಯುಲ ಬರಿನ ಬೇರೆ ನೆಗೆದು ಬಂದಿದ ಬಾಳೆ ಪುಟ್ಟೊಂಚಿತ್ತಿನ ಕೊಟ್ಟರು ಧಾನ್ಯ ಮಿರ ಬೇರೆ ಬರ್ಕೊಂಚಿತ್ತಿನ ಕೊಡ್ತು ಅತ್ತ ಸೈಪೊಂಚಿತ್ತಿನ ಕೊಡ್ತು ಕಾಲ ಕುಡಿನಪ್ಪದಿಂದ ಚಿತ್ತಿನ ಕೊಡ್ತು ಅಮ್ಮೆ ಸೈಪೊಂಚಿತ್ತಿನ ಕೊಟ್ಟರು ಜಾತಿ ಸಂಘಟನೆ ಮಾತ್ರ ಸೇರೊಂದು ಸಾಧಾರಣ ಮಟ್ಟಿಗೆ ಏಳು ಒಪ್ಪದ ಕೋವಿಲೆ ಸಾಧಾರಣ ಮಟ್ಟಿಗೆ ಗುರುಗ ಜನಾಂಗ ಸೇರಿದು ನಿರೂಪಣ ತನ್ನೇ ಬಂದ್ಬಿಟ್ಟಿತ್ತಿನ ಪುರಾಪುರದ ಏರು ಬತ್ತೇರಿ ಮಾಡಲ್ಲ ಕಾಲವ ಪುಂಚಿತ್ತಿನ ಕೊಟ್ಟು ನನ್ನ ಮೂಡಾಯ್ದು ಬತ್ತನೆ ಕೋರಕೋಟೆ ತೆಂಕಾಯ್ದು ಬತ್ತನೆ ಚೆನ್ನೊಬ್ಬಕ್ಕ ಬಡಕಾಯ್ದು ಬತ್ತನೆ ಬಗಲ ಸನೆ ಮೂಡಾಯ್ದು ಇನ್ನೇ ಸಾಧಾರಣ ಮಟ್ಟಿಗೆ ಇನಿ ಏಳು ಕೊಪ್ಪದ ಸಾಧಾರಣ ಮಟ್ಟಿಗೆ ಮುಲ್ಲ ಕಟ್ಟ ದೀಪುಂಚಿತ್ತಿನ ಕಾಲುಡು ಏಳು ಕೊಪ್ಪದ ದೋಲನ್ನು ಒಂಜು ಕೊಪ್ಪಡು ದೀಪ ಒಂದು ಧನ್ಯ ಒಂಜು ರೂಪಡು ವರೆ ಪುಣ್ಯಂದ ಒಂದ ಕಾಂತಾವರ ಕೋಡು ಫಲೆ ಮಂಜಕ್ಕೆ ಬೈದೈತಿ ಮೆಗ್ಗಿ ಮೈರ ಬೈದೈತಿ ಮಗೆ ಚೆನ್ನೈ ಬೈದು ಮುಂಚಿತ್ತಿನ ಕೌಡು ಧಾನ್ಯ ದೂರದ ತುನಗ ಹೊರ ತುನಗ ತಿಲ್ಪೆ ಬೊಕ್ಕರ ತುನಗ ಬುಲ್ಪೆ ಬೊಕ್ಕರ ತುನಗ ನೈಪೆ ಇಂಚಿತ್ತಿನ ಬಾಲೆ ಇನಿ ತನಬ ಇನಿ ಉಡಾಡಿ ತಿಂಚಿತ್ತಿನ ಚೆನ್ನೈ ಬೈದ ಬೇಟತ್ತು ಇನಿ ಆ ಬಾಲೆ ಬೇಟತ್ತು ಬಂದ್ಬಿಟ್ಟಿತ್ತನ ಲೆಕ್ಕಾಚಾರಡು ಧಾನ್ಯ ಇಂಸೂರ ಬರ್ಕೇಗೆ ಸಾಧಾರಣ ಮಟ್ಟಿಗೆ ಉಣಲಾತುಂಟು ಪರಿಮಾಣ ಬೆದಲಾತ ಬೇಲೆ ಯಾನು ಮಲ್ಪ ಬಂದ್ಬಿಟ್ಟಿತ್ತಿನ ಕಾಲಡು ಧಾನ್ಯ ಸಾಧಾರಣ ಮಟ್ಟಿಗೆ ಇಂಸೂರ ಬರ್ಕೇಗೆ ಒಳತುಂಗುಷ್ಟದಿ ಪುಂಚಿತ್ತಿನ ಕೊಟ್ಟು ಹರಿಬಾರು ಎತ್ತಿದವರು ಪುಂಚಿತ್ತಿನ ಕಾಲಡು ಧಾನ್ಯ ಮಂಜು ಕೊಡ್ತರು ಕದ್ರಿ ಮಂಜುನಾಥ ದೇವರಿಗೆ ಏಲಾಲ ಬದುಕು ಮುಂಚಿತ್ತಿನ ಕೊಟ್ಟರು ಕಾಯನು ಕೊಡ್ತು ಮಾಯ ಸೇರು ಚಿತ್ತಿನ ಕೊಡ್ತು ನಿನ್ನ ಊಟ ಕಟ್ಟ ಫಲದ ಬಗ್ಗೆ ಕಟಲ ಪುಲಿ ಮಲ್ಲತ್ತ ಮಧ್ಯೆ ಉಚ್ಚಾರ ಬದವರು ಮಟ್ಟಿಗೆ ಏಳುಗ ಪಟ್ಟಲು ಮಚ್ಚಡು ಲಿಂಗ ದೂರು ಕೊಡು ಹೋಗುವ ಚಿಂತಿತ್ತನ ಸತ್ಯ ಹಲವಾರು ಜಾಗರಿಗೆ ಕೆಲವರು ನಮ್ಮದ ಪುಣ್ಯ ಪುಂಚನೆ ವಿಮಾಮತ್ತಿತ್ತನ ಸತ್ಯ ಮಾಡಲ್ಲ ಉನ್ನತಿ ನಾಟಕದ ರಾಜ್ಯ ಆಧಾರ ಮಲ್ಪುತ್ತಿತ್ತನ ಗ್ರಾಮ ದೇವರ ಮಹಾಪೂಜೆಗೆ ತಬ್ಬಗೊಂಡು ಈ ವಂಜಾರ ಕುಟುಂಬದ ಸೌಲಭ್ಯರು ಯಾವ ರಾಣಿ ಕಲ್ಲಡ ಪಡೆ ಕಲ್ಲಡ ನಿಜರಂಗಾತ ಅನ್ಕೊಟ್ಟಿತ್ತು ಮನುಷ್ಯ ಮಾತ್ರ ಮನೆ ಪರಸಾಧ್ಯ ನಿತ್ತಾತನಕು ಧನ್ಯ ಪಟ್ಟದ ನಾಲ್ವೇದ ಆದಿತತ್ರ ಪಟ್ಟಣ ಪುರಾಣ ಪಾರಾಯಣವಂತನ ಮತ್ತಿನ ಬ್ರಹ್ಮ ಬೀಜದ ಕೇಂದ್ರ ದಿನ ಮಲ್ತೇರು ಮೂರ್ತ ಪಂಚಿತ್ರ ಮಟ್ಟವು ಗ್ರಾಮ ಜಾಗ ಪ್ರದೇಶ ಬಂಧುವಾಂಧವರು ಊರುವರವರು ಕೂಡಿಸಿತ್ತಿನ ಸಮಯ ಪಂಚಿತ್ರ ಮಟ್ಟವು ಪತ್ತಪ್ಪ ಜೋಕುಲು ಒಂಜಪ್ಪ ಜೋಕುಲು ಲೆಕ್ಕ ಮುಗಿಸ್ತಾರ ಮುಗುಲಿ ಬದುಕುಳ್ಳೆ ಪುಂಚಿತ್ತಿನ ಬರ್ತವು ತಯ್ಯ ಈ ಬರ್ತವು ನಿತ್ಯ ಸೂರ್ಯ ಮಂಡಾಲನು ಬಿಡ್ಲ ತಿಟ್ಟು ಮಂಡಾಲವಲ್ಲ ತಿಟ್ಟು ಮಂಡಾಲ ಬಿಡ್ಲ ಏರಿ ಗತ್ತಿಗಡವಲ್ಲ ಏರಿ ಗತ್ತಿಗಡವಲ್ಲ
ಅದಲ್ಲಡ ಅಪಗ ದೇವರಿಗೆ ದೇವಸ್ಥಾನ ಎಂಕಲಂಚಿನ ದೈವಲಿಗ ಮದಿ ಮಾಡ ಏರುಗಳಡ ಕಂಠದ ಸಾನಿಕ ಗ್ರಾಮದ ದೇವರೇ ಮಂಗಲಾಂಬಿಕೆ ಅಪಗ ಜಲತೂತು ನೆಲಹಚ್ಚಿನ ಉಳ್ಳಾದಿನ ಕತ್ತಿನ ಸಾನಿಕರು ಅಪ್ಪ ಮಂಗಳಾಂಬಿಕೆ ಕಂಠದ ಸಾನಿಕ ತಂದವ ಕಂಠದ ಸಾನಿಕ ತಂದವ ಮಂಗಳಾಂಬಿಕೆಗೆ ದಂತದ ಕಾಣಿಕೆ ಸಂದಾಲ ಕಂಡ ಮನೆಯರಿಗೆಲ್ಲೋಡ ಕಂಠದ ಸಾನಿಕ ಮಂಜುನಾಥ ದೇವರಿಗ ಗ್ರಾಮ ದೇವರಾರನ್ನ ಅಲ್ಲ ದೈವಡು ಸರಿ ಅಣ್ಣ ಮೂಲ ಮಾಗನ ದೇವರೆಂದು ಇಟ್ಟ ತೆರಿಗೆ ಕತ್ರಿ ಮಂಜುನಾಥ ನೋಡು ಅಪಗ ಈ ಪುರ್ತರು ಕದ್ರಿ ಮಂಜುನಾಥ ದೇವರಿಗೆ ಕಂಠದ ಸಾನಿಕ ತಂದವ ಮಂಜುನಾಥ ದೇವರ ಅಪ್ಪಣೆ ಕಡೆ ಕನ್ನಡ ಕಂಠದ ಸಾನಿಕ ಅಪಗ ಚಕ್ರವಾಣ ಗೋಪಿನಾಥ ದೇವರುಗಳ ಅರಸು ವೈದ್ಯನಾಥಗಳ ಜುಮಾದಿ ಉಂಟಗಳ ಕರತ ಬಬ್ಬುಗಳ ಕಂಠದ ಸಾನಿಕ ತಂದವಾದ ಅಪ್ಪನ ತಿಕ್ಕಲ ಕಾಣುತ್ತಾಡ ನಮಗಿರುಳ್ಳೋಡ ಉಳ್ಳಾಲಿ ಸಾವಿರ ಸೈನಿಕ ನೋಡ ಸಾವಿರ ಸಿಂಹದ ಅಧಿಕಾರ ಬರ್ತನೆಂಚಿನ ಉಳ್ಳಾದಿಲ ಮುಖನ್ ನಾಗದೇವಿ ಅದಲ್ಲಡ ಕಂಠದ ಸಾರಿಗೆ ತಂದವರು ನಾಗದೇವರು ಹಿಂಗೆ ಕುಂದಿರಲಿ ದಾನ ಬತ್ತಿನ ಕೊರಕುಲ್ಲ ತನಿಯ ಮಂಡಿ ಬಾರಿಮಲ್ಲ ಸೇವೆ ಒಂದೊಂದು ಬಂದ ಅಪೃತ ಅದಲ್ಲಡ ಅಪ್ಪನ ದಿಕ್ಕಲ ಕನದಲ್ಲ ನಾಗದೇವರ ಅಪ್ಪಣಲು ಸಾವಿರ ಸಿಂಹದ ಕತ್ತಲು ಬತ್ತಿನ ಉಲ್ಲಾದಿನ ಅಪ್ಪನ ದಿಕ್ಕಲ ಮನೆಯರುಗಳ ಕಂಠ ಸಾನಿಗ ನೋಡ ಮಗ ಅಮ್ಮಾನೇಶ್ವರ ದೇವರನ್ನ ಸ್ನಾನ ಮಾಡುವುದು ಕಂಠದ ಸಾನಿಗದಲ್ಲ ಕರತವರಿ ಬಬ್ಬು ಮೂಲು ಕುಲ್ಲತ್ತ ಗುಡಿ ಅಂಚಿದ್ದ ಮುಪ್ಪಣ್ಣರು ಜಾಗದವರಿಗೆ ಓದಿ ಅಲ್ಲೇ ಇರ್ತಾರೆ ನೋಡ ಸ್ನಾನ ಮಾಡಡ ಅಧಿಕಾರ ಮಂಕುನ ಭಕ್ತಿ ನೆಂಚಿನ ದೇವರಾಜ ಬಬ್ಬು ಅಪ್ಪಗ ಈ ಪುರ್ತರು ಸ್ನಾನ ಮಾಡದೇವತರಿಗೆ ಸತ್ಯ ಸ್ನಾನದ ಮುಕ್ತರದ ಧರ್ಮ ಅದಲ್ಲಡ ಒರೇ ಅಲೆಯರ್ದಾಯನ ಚಿತ್ತ ಈ ಮಣ್ಣದ ಅಧಿಕಾರ ಮಂಕುನ ಭಕ್ತಿ ನೆಂಚಿನ ದೈವಗುಳಿಗಳ ಸತ್ಯಕಾಲದ ಮೂಲತೋಡು ಕಂಠದ ಸಾರಿಕ ತಂದವರು ಸಮದಾರಿಗನ್ನ ಎನ್ನ ತಾಂಕೊಂದು ಸಲ ಒಂದು ಬತ್ತಿ ನಂಚಿನ ಹೊರತು ಈರಕ್ಕ ವೈದ್ಯದಿ ಅಚ್ಚುರು ವೈದ್ಯದಿ ಚೆನ್ನೈ ವೈದ್ಯ ಅಧಿಕಾರ ಉಡುತ್ತಿ ನಂಚಿನ ಹೊರ್ತುಡು ಎನ್ನ ಜನ್ಮ ಕೊಡ್ತಿನ ಅಪ್ಪಮ್ಮನ ಮೂಲತ್ತೋಡು ಸಿದ್ದಲ್ಲೇ ಪೆರಿಯಲ್ಲಾಗಿ ಬುದ್ಧಿ ಭಕ್ತಿ ಸೋಮನಾಥ ದೇವರಿಗೆ ಕಂಠದ ಸಾರಿಕ ಬಂದವ
ಕೂರ್ಜಿನ ಕೂಟ ರಾಜ್ಯದ ಕಲಾ ದೈವದ ಕೊಡೆರಿಕ್ಕಿನ ಸ್ಥಾನಮಾನ ಮಡಸ್ಥಾನ 10 ಕರ ಮಗನೆ 10 ಭಕ್ತರಿಗೆ ಜನ ಪರಮಾತ್ಮನ ಚಿತ್ತೋಡು ಸರ್ವೇರುಗಳ ಕಂಠದ ಕಾರಿಕ ತಂದವರು ಅಜ್ಜನ ಕೋಲ ಪಂಡ ಪ್ರತಿ ವರ್ಷಲ ಏರ್ ಮತ ಪರಕೆ ಪಾಡಬೇರೆ ಅಕ್ಕಲು ಬತ್ತದ ಕೈ ಮುಗಿಪುನ ಒಂಜಿ ಕ್ರಮ ಉಂಡು ಅಂಡ್ ಈ ಸರ್ತಿಲ ಮಾತೆರ್ಲ ಏರ್ ಮಾತ ಅಜ್ಜನ ಪುದರ್ಡು ಪರಕೆ ಪಾಡ್ದೇರು ನಿಕಲು ಪೂರ ನಡಪಾದು ಕೊಡ್ತಾರೆ ಅಜ್ಜ ಪಂದು ಕೈ ಮುಗಿತು ನಕಲು ಸುಮಾರು ಜನ.
ರಾಜಕೂಡಿನಂಚಿನ ಸ್ಥಾನಮಾನದ ಭಕ್ತ ಭಕ್ತರ ಆಪರಂಚಿನ ಹೊರತು ದೇವರ ಕಾಪಿನ ಧರ್ಮ ಎಲ್ಲ ಮೂಲದ ಕಟ್ಲೆ ಕಂಠದ ಸಾನಿಕ ಎನ್ನ ಸಿದ್ದಲ್ಲಾಪನ ಒತ್ತು ಮತ್ತು ಸೋಮನಾಥ ದೇವರಿಗೆ ಧರ್ಮದ ಗಂಟ ಸಾನಿಕ ಒತ್ತೊಂಡ ನಿತ್ತು ಬಂದು ರಾಜ್ಯಗಳು ರಾಷ್ಟ್ರ ಇರೋಡು ಮತ್ತೆ ಕೆಲವುದನ್ನ ಬಾಲ್ಯಲು ಈ ಹೊರ್ತದ ಮಾತು ಐತಾನೆ ಬಗ್ಗೆ ಹಿಡಿಜ್ಜಾರ ಅದಲ್ಲಡ ಅಪಾನಿಕುಲು ಹಿರಿಗುರು ತೆರಿನಾಕುಲು ತೆರಿಪಾದ ಕೊರಪು ನಾವು ಧರ್ಮ ಯಾನಿ ಬರ್ತರು ಕಟ್ಟಿಡ ತತ್ತೇಡ ಎಲ್ಲ ಕೂಡಿದಿನ ಲೋಕ ಬಂತು ಅದಲ್ಲಡ ಸಾರ್ಲ ಬಟ್ಟ ಕೊರಕುಲ್ಲ ತನಿಯ ನಡೆಟ್ಟು ಎಂಚೆಂಚ ಆಪಣಿಗೆ ಅದಲ್ಲಡ ಯಾನು ಹುಟ್ಟು ಕಟ್ಟದ ಅಧಿಕಾರ ಬುಡ್ಚಿನಂಚಿನದ ಇವತ್ತು ಆಯನಂಡಲ್ಲ ಬಿಡುವೆ ನ್ಯಾಯ ಅಂದ ಮನೆ ವಿಚಾರ ನೀತಿ ಕಟ್ಲೆ ಬಂಡ ಸರಸ ಹೊಡುತ್ತೆ ಮೇಲ್ಕಾಲೋಡು ಬಂಗ ಆಪಣ ನನ್ನರೆ ಕೊಂಚ ಬೇಟ ಬತ್ತಂಬರಡು ಅದನ್ನಲ್ಲಡ ಕಲಿಯುಗದ തുടരാದ ಕಾರ್ನಿಕೊದ ಕಣ್ಣಾದ ಮಾದು ಕೋಡಿದ ಮಾಯೆಗೆ ಕಲೆ ನಿಲತ ತಾನೊಡು ಮರಿ ಪರತಿ ಮಣ್ಣಿಡು ಕೊರಗ ಕಲೆಪಿನ ಅಜ್ಜೆಗೆ ಕಲಿಯುಗದ തുടരാದ ಕಾರ್ನಿಕೊದ ಕಣ್ಣಾದ ಮಾದು ಕೋಡಿದ ಮಾಯೆಗೆ ಕಲೆ ನಿಲತ ತಾನೊಡು ಮರಿ ಪರತಿ ಮಣ್ಣಿಡು ಕೊರಗ ಕಲೆಪಿನ ಅಜ್ಜೆಗೆ ಬದುಕುಗಳ ಬಲಾರೆ ಕರಿಯಜ್ಜೆನಿ ಖರ್ಜಿಮೆ ಮಾಜಾಹಿ ಕೊರಗಜ್ಜೆನಿ ಕರ್ಲುದಾ ಉರ್ಲುದಾ ತುಡಿಪುದಾ ಬುಲಿಪುಗು ಬರಯನಾ ಓ ಮಾಯಕಾರ ಕೊಲ್ಲುದಾ ಬಿಂಬೊಡು ಸಾತ್ವಿಕ ಸೇವೆಗೆ ತೋಜವನ ಈ ಮೈಮೆ ಸಾರ ಬದುಕುಗಳ ಬಲಾರೆ ಕರಿಯಜ್ಜೆನಿ ಖರ್ಜಿಮೆ ಮಾಜಾಹಿ ಕೊರಗಜ್ಜೆನಿ ಬದುಕುಗಳ ಬಲಾರೆ ಕರಿಯಜ್ಜೆನಿ ಖರ್ಜಿಮೆ ಮಾಜಾಹಿ ಕೊರಗಜ್ಜೆನಿ ಕರಿಪಿ ಬಾಲೆನು ಉರಿತ ವಿಜಯ ಗುರು ಈ ಮಲ್ತ ಯೋಗ ಶಕ್ತಿಗೆ ತ್ರಾಣಾಯ
ಕರಿತಿ ಬಾಲೆನು ಒರಿತ ವಿಜಯ ಗುರು ಈ ಮಲ್ತ ಯೋಗ ಶಕ್ತಿಗ ತ್ರಾಣಾಯ ತೇರನುಪ್ಪುನು ಈ ಒಲಕೊಂಡನ ಸಾರ ತಪ್ಪುನು ಈ ಕರಿತೊಂದನ ತೇರನುಪ್ಪುನು ಈ ಒಲಕೊಂಡನ ಸಾರ ತಪ್ಪುನು ಈ ಕರಿತೊಂದನ அடுபலசியட்டிலிருந்து குடுபசலை நீ விற்று கண்ணாரை தூயனா ಗಾಲ್ಯಾರೈ ಪೋಯನಾ ಕಲಿಯುಗದ ತುಡರಾದ ಕಾರಣಿಕೊದ ಕಣ್ಣಾದ ಮಾದು ಕೋಡಿದ ಮಾಯೆಗೆ ಕಲೆ ನಿಲೆತ ತಾನೊಡು ಮರಿಪರತಿ ಮಣ್ಣಿಡು ಕೊರಗ ಕಲೆಪಿ ಅಜ್ಜೆಗೆ ಬದುಕುಗಳ ಬಲ ಆರೆ ಕರಿಯಜ್ಜೆಗೆ ಕರ್ಜಿಗೆ ಮಾಜಾಯಿ ಕೊರಗಜ್ಜೆಗೆ ಬದುಕುಗಳ ಬಲ ಆರೆ ಕರಿಯಜ್ಜೆಗೆ ಕರ್ಜಿಗೆ ಮಾಜಾಯಿ ಕೊರಗಜ್ಜೆಗೆ ಮಂಜಮ್ಮ ನಂಬಿನ ಮಹಾಮಾಯೆ ಮಲೆ ಮೈಂದು ಮದೆ ಮಲ್ಪಿ ಮಾಯ್ಕಾರೆ ಮಂಜಮ್ಮ ನಂಬಿನ ಮಹಾಮಾಯೆ ಮಲೆ ಮೈಂದು ಮದೆ ಮಲ್ಪಿ ಮಾಯ್ಕಾರೆ ಜಾತಿ ಭೇದದ ಕಸರ್ ಅಮೃತತ್ವದ ಹೊಸರ್ ಮಿಥ್ಯೋನು ಈ ಕರಿತನ ಜಾತಿ ಭೇದದ ಕಸರ್ ಅಮೃತತ್ವದ ಹೊಸರ್ ಮಿಥ್ಯೋನು ಈ ಕರಿತನ ಸತ್ಯನು ಈ ಮೆರೆಯನ ಸತ್ಯನು ಈ ಮೆರೆಯನ ಕಲಿಯುಗದ ತುಡರಾದ ಕಾರಣಿಕೊದ ಕಣ್ಣಾದ ಮಾದು ಕೋಡಿದ ಮಾಯೆಗೆ ಕಲೆ ನಿಲತ ತಾನೊಡು ಮರಿಪರತಿ ಮಣ್ಣಿಡು ಕೊರಗ ಕಲೆಪಿನ ಅಜ್ಜೆಗೆ ಕಲಿಯುಗದ ತುಡರಾದ ಕಾರಣಿಕೊದ ಕಣ್ಣಾದ ಮಾದು ಕೋಡಿದ ಮಾಯೆಗೆ ಕಲೆ ನಿಲೆತ ತಾನೊಡು ಮರಿಪರತಿ ಮಣ್ಣಿಡು ಕೊರಗ ಕಲೆಪಿನ ಅಜ್ಜೆಗೆ ಬದುಕುಗಳ ಬಲ ಆರೆ ಕರಿಯಜ್ಜೆನೆ ಕರ್ಜಿಮೆ ಮಾಜಾಯಿ ಕೊರಗಜ್ಜೆನೆ ಕರ್ಲುದಾ ಉರ್ಲುದಾ ತುಡಿಪುದಾ ಬುಲಿಪುಗು ಬರಯನ ಓ ಮಾಯಕಾರ ಕೊರ್ಲುದಾ ಬಿಂಬೊಡು ಸಾತ್ವಿಕ ಸೇವೆಗೆ ತೋಜವನ ಈ ಮೈಮೆ ಸಾರ ಕರಿಯಜ್ಜೆನೆ ಕರ್ಜಿಮೆ ಮಾಜಾಯಿ ಕೊರಗಜ್ಜೆನೆ ಬದುಕುಗಳ ಬಲ ಆರೆ ಕರಿಯಜ್ಜೆನೆ ಕರ್ಜಿಮೆ ಮಾಜಾಯಿ ಕೊರಗಜ್ಜೆನೆ ಆ ಪುರ್ತು ಸ್ಥಾನ ಮರಡು ಮಾರುನಂಚಿನ ಪುರ್ತರು ಕಣ್ಣಿನ ಬಂಡ ಒಂದಿನ ಮಾತ್ರ ಅದೇ ಆ ಪುರ್ತುರಿನಿತ್ತಾದ್ರೆ ಕಡಿಕುಲು ಕೊಡ್ತಾರೆ ಅಮೃತದ ನಡಿ ಮಾಯ ಸ್ವೀಕಾರ ಮಲ್ಪನ ಕಷ್ಟನ ಪರಿಹಾರ ಮಲ್ಪ ಇಷ್ಟಗಂಧಾದ ಕೊರ್ತಿನಂಚಿನ ಬಲ ಬಲ ಸಂತೋಷ ಮಲ್ಪನ ಬಲ ಸಂತೋಷ ಲಡ ಉಪ್ಪಡೂರಿಯಾಗ ತಿಂದು ಬಾಯಿಟ್ಟು ಬೊಕ್ಕರೆಗೆ ನೀರು ಬರಲ್ಲ ಎತ್ತಲ್ಲಡ ಎತ್ತಲ್ಲಡ ಮನಸ್ಥಲ ಓಲ ತಿಂಗರವಲ್ಲಿ ಎತ್ತಲ್ಲಡ ಬಲ ಸಂತೋಷ ಮಲ್ಪನ ಪುಲಿಪ್ಪನಲ್ಲಿ ಪುಲಿ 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 ಹುಲಿ ಅದಲ್ಲಡ ಅವು ಅವು ದೇವರನ ಪಾದಕ್ಕೆ ಸಂದನತ್ತೆ ಭೂಮಿದ ಪಾದಕ ಲಡ ಕಾಲನರ ತಲುಪಲೆ ಬಲಿಪಿನ ಬೆಟ್ಟೆ ಚೋಡುಡು ಚಾಪಡದ ಮಣ್ಣು ಕೊಡ್ತೀನಿ ಅಂಚಿನ ಪಾಲು ಅದೇ ಅಪ್ಪಗ ಈ ಧರ್ಮ ಚಾಪಡತ್ತೆ ಎತ್ತ ಪುಣ್ಯದ ಬಲ್ಲವು ಅದಲ್ಲ ಪುಣ್ಯನ ಪರ್ನಂದ ಅಂಡ ಮಕ್ಕ ಕಡಿಕ ಲಕ್ಕ ಹೊಡಿಯಾನೆ ಅದಲ್ಲಡ ನಿಕ್ಲೇನು ಕೊರಿಪಿಲ್ಲ ಆನೆ ಮಕ್ಕ ಲಕ್ಕ ಹೊಡ್ಲಾನ ಮಕ್ಕ ಒಂಜಿ ದೂರ ಹೊಡೆದ ಜಾ ಎಂಗ್ಲೇನವರ ಪುಡ್ತು ಲಕ್ಕವ ನಾನು ಅದಲ್ಲಡ ದಿಕ್ಕಲ ಅಜ್ಜಿ ದೇಸಲ ಕಣ್ಣು ಓಲ್ ಬೂಡ್ದೆ ಅಂದದು ಜಿತ್ತೆಲ್ಲಡ ಇಮ್ಮೆಂತ ಒಂದು ರಾಪಟ ದಿಂಜ ಇಮ್ಮನ ಆ ಇಮ್ಮೆನ ರಾಪಟ ರಂಪಟ ಅದೆಲ್ಲ ಬಲ ಸಂತೋಷ ಭಾರಿ ಕೊಡಕ್ಕೆನಿಲ್ಲ ಅದಲ್ಲಡ
ಕಡತೋಡಿ ಈ ಪುಣ್ಯದ ಮನ್ನಡೆ ಅನ ಬೈದೆ ಮಾಯ ಮೆರಪವನಂಚಿನ ಬರ್ತು ಅಲ್ಲಡಾ ಇಂಚ ಎನ್ನ ಕಟ್ಟನ ಬಿಡಬಾದು ಓಲೆನು ಓದೋಡ ಅತ್ತ ಮಾಯ ಸಂಧಿಕರಂತ ಕರೆತೆ ಅಪ್ಪ ಈರಕ್ಕ ಬೈದನ ಧರ್ಮಚಾವಡದ ಮನ್ನಡ ಸ್ಥಾನಮಾನ ಜೀವನ ಬೈತನ ದಂಡ ಅಮ್ಮೆಯವರ ಮನ ಓಡಿಲ ಕೊರಪೊಲು ಮೈರೆಗೆ ಪುಡುಕು ನೆಂಚಿನ ಬಾಲೆಯ മായാരൂപൊടു ഈ തുളുനാട മണ്ണിട് ഭക്തിദാ തുടര് ഉദിപ്പായര് മായാരൂപൊടു ഈ തുളുനാട മണ്ണിട് ഭക്തിദാ തുടര് ഉദിപ്പായര് അജ്ജാ ಅಜ್ಜ ಸ್ವಾಮಿ ಇಂದ ಕೊರಗಜ್ಜ ಅಬ್ಬೊಲಿ ಸಿಂಗಾರ ಈರೆನ ಬಂಗಾರ ಅಮೂರ್ತ ಬೀಡ ಚಕ್ಕುಲೀರೆಗ್ ಪ್ರೀತಿದ ಕಾಣಿಕೆ ಅಬ್ಬೊಲಿ ರಡ್ಡೆಟ್ಟು ಅವರ ಸರ್ವ ಉಲ್ಲತೆ ಕನ್ನಡ ಧರ್ಮಚಾಪಡದ ನಡೆಪಡುತ್ತದೆ ಧರ್ಮಚಾಪಡದ ಮನ್ನಡೆ ಸಾರಲ ಮಟ್ಟದ ಮಾಮಲ್ಲ ತನ್ನೆಗೂ ಕುರುಪಿನೆಂಚಿನ ಹೊಂಜಿಕೊಂಡ ಪೇರು ಉಂದಿಯನ್ನ ದೈವದ ಕಟ್ಟಡ ಮಾತ್ರ ಎಂಗು ಕೊರಡುವುದು ಬರಪಿನೆಂಚಿನ ಆಧಾರ ಕರ್ತವ್ಯ ಎಂಗು ಕುರುಪಿನ ದಾನೆಂದು ಕಂಡ ಕರಿಯ ಬಂಗಾಳ ಬೀಡು ಚಕ್ಕಲು ಇತ್ತದ ತಮ್ಮ ನಾಗೇಲಿಂದ ಬರಪಿನ ವಿಚಾರ ಮಾತ್ರ ಅಪಗ ಒಂದು ಸ್ವರ್ಗಲೋಕದ ಫಲ ಕಾಮಾದೇವನ ಕಲ್ಪವೃಕ್ಷ ಐರಾವತ ಪಾರಿಜಾತ ಚಿಂತಾಮಣಿ ಬರಪಿನ ಐನುವರ್ಣದ ಪೇರು ಆ ಪೇರುಗ ಆಧಾರ ಮಲ್ಪಂದಿಲಕ ಕಷ್ಟ ಬರಂದಿಲಕ ತಾನೆಂಚ ಸಂಪಾಪನ ಎತ್ತ ಪುಣ್ಯದ ಅದೆಲ್ಲಡ ತೂಕ ದಾನೆ ಮಾತಾಪುಣ ಅದೆಲ್ಲಡ ಯಾಲ್ ಲಂಚನತೆ ಬರ್ಲು ತೂಪಿನತೆ ಚಿತ್ತದ ಮನ್ನಡ ಅಧಿಕಾರ ಮಂತ್ರಿನಂಚಿನ ಬಿಡ್ತು ಎನ್ನ ಕಟ್ಟಾದಿನಂಚಿನ ಮೊಲಗರ್ಬಹು ಪಾಡಿಂಚಿನ ಬಡಗಲ್ಲಿಗೆ ಇತ್ತಿನಂಚಿನ ಶಕುನ ತುಪೇ ಎಟ್ಟ ಮಲ್ಪ ಪೊಯ್
ಅಜ್ಜನ ಬಾರಿ ಪೊರ್ಲದ ಕೋಲತೂಯ ಆ ಕೋಲತೋದು ಅಜ್ಜನ ಮಿತ್ತಿಪುರಂಚಿನ ಮೋಕೆ ಭಕ್ತಿ ಪೂರಲ ಜಾಸ್ತಿ ಆಂಡ್ ನಿಕಲ್ನ ಬಲೆ ಈ ನ್ಯೂ ರೋಡ್ ಅತ್ತಾವರದಲ್ಪ ಇಪ್ಪುನಂಚಿನ ಕೊರಗತನಿಯನ ಕಟ್ಟೆಗು ಬತ್ತದು ಹೊರ ಕೈ ಮುಗಿಲೆ ನಿಕ್ಲಿನ ಪೂರ ಬಂಗನ ಅಜ್ಜ ತೂವೊನ್ ಬೇರು ಪನ್ಪಿನ ನಂಬಿಕೆ ದೊಟ್ಟಗು ಕಾರ್ಯಕ್ರಮ ತೂತಿನ ಮಾದರೆಗ್ಲ ಕುಡೋರ ನನೊರ ಮೋಕೆದ ಸೊಲ್ಮೆನು ಸಂದಾಯಿತ ಮಲ್ತೊಂದುಲ್ಲೆ ಐ ತೊಟ್ಟಗು ಓಂ ಸಾಯಿ ಕ್ರಿಯೇಷನ್ ಅರ್ಪಣೆ ಮಲ್ತೊಂದಿಪ್ಪುನಂಚಿನ ಈ ಭಕ್ತಿ ಸಂಜೀವಿನಿ ವಾಹಿನಿನ ಏರ್ ಮಾತನಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿಜರು ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆಂದ್ಕೇನೊಂದು ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಅಜ್ಜನ ಕೋಲ ಮಾತೆಲ್ಲ ತೂಡು ಪನ್ಪಿನ ಆಸೆ ನಮಕ್ಕಿತ್ತಂಡ ಈ ಕಾರ್ಯಕ್ರಮನ ತೂದು ಕುಡೋರ ಶೇರ್ ಮಲ್ಪಲೆಂದು ಪನಂದು ಮಾತೆರೆಗ್ಲ ಸೊಲ್ಮೆಲು